ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ರಕ್ಷಿತ್ ತುಳು ಟಾಕ್ಸ್ಗೆ ಮಾತೆರೆಗಳ ಸ್ವಾಗತ. ದುಮ್ಮದ ಏನು ಒಂಚು ವೀಡಿಯೋ ಪಡೆದಿತ್ತೆ ಆಯ್ತಾ, ಫೇಸ್ ಪ್ಯಾಕದ ವೀಡಿಯೋ ಪಡೆದಿತ್ತೆ. ಐಟ್ ಸುಮಾರು ಜನ ಪಣೊಂದಿತ್ತೇರಿ ಇನ್ನೇನು ಇಯರ್ಲಿ ಯೂಸ್ ಮಲ್ಪೋಲಿಯ ಒಂದು ಜನ ಕಮೆಂಟ್ ಮಾಡ್ತಿತ್ತೇರಿ ಇಯರ್ಲಿ ಯೂಸ್ ಮಲ್ಪೋಲಿಯ ಬಂದು. ಎಸ್, ಯೂಸ್ ಮಲ್ಪೋಲಿ, ಬಟ್ 10 years ಬೊಕ್ಕ ಯೂಸ್ ಮಲ್ಪೊಲೆ ಜೋಕ್ಲೆ ಮಾತ ಇನ್ನೇನು ಯೂಸ್ ಮಲ್ಪರ ಬುಡೊಡ್ಚಿ ಬೊಕ್ಕ ಇಂಚಿನ ಪಂಡ 10 years ಬೊಕ್ಕ ಇಯರ್ಲಿ ಯೂಸ್ ಮಲ್ಪೊಲಿದ್ದೆ. ಯಾಕೆ ಪಂಡ ಎಗ್ ಬೊಕ್ಕ ಟರ್ಮರಿಕ್ ಪೌಡರ್ ಐಟ್ದಲ್ಲ ನಮಗೆ ಎಫೆಕ್ಟ್ ಆಪುಜಿ ಆಂಡ ಬೇತೆ ಇತ್ತೆ ಅಂಗಡಿ ಹಿಡ್ದೈತದ್ದು ಫೇಸ್ ಪ್ಯಾಕ್ ಮತ್ತು ಯೂಸ್ ಮಲ್ಪುವರತ್ತ ಐಟ್ ಕೆಮಿಕಲ್ ಮತ್ತು ಯೂಸ್ ಮಲ್ತದೆ ನಿಕ್ಲಿಗೆ ಅವು ಎಫೆಕ್ಟ್ ಕೊರ್ಪುಂಡು ಬುಂಡ ಮೋನೆಡ್ ಪೂರ ಜಾಸ್ತಿ ಅಂಚನೆ ನಿಕ್ಲಿಗೆ ಪಿಂಪಲ್ಸ್ ಮತ್ತು ಆಪುನು. ಸೊ ಯಾನ್ ನಿಕ್ಲಿಗೆ ಆಲ್ರೆಡಿ ಆ ವ್ಲಾಗಡ್ ಪನ್ಲೆಕ್ಕ ಏನು ಬ್ಲ್ಯಾಕ್ ಡಾಟ್ಸ್ ಪೂಪು ನಂದು ಯಾನ್ ಪಂದಿತ್ತೆ ಐಕಾದು ಏನು ಬೆಸ್ಟ್ ರಿಸಲ್ಟ್ ಕೊರ್ಪುಣಂದಲ್ಲ ನಿಕ್ಲಿಗೆ ಪಂದಿತ್ತೆ. ಯಾನೈತೆ ತೋಚ್ಪಾವೆತುಲೆ ಎನ್ನ ಬ್ಲ್ಯಾಕ್ ಡಾಟ್ಸ್ ಓಂಡು ನಿದಿಲೆ ಬನ್ಲೆ ಎನ್ನ ಬ್ಲ್ಯಾಕ್ ಡಾಟ್ಸ್ ಓಂಡು ಅಂದತ್ತ ಯಾನ್ ಪನ್ಯ ನಿಕ್ಲಿಗೆ ವ್ಲಾಗಡ್ 2 ದಿನ ಆಯ್ಬೋಕ ತನ್ನಿಂದ ತಾನೇ ಮಾಜುನೊಂದು ಪಂದಿತ್ತೆ ಯಾನ್ ಪಾಡ್ದು 2 ದಿನ ಆಂಡ್ ಮೋನೆಡ್ ಓವಾಂಡ ಇಂಕ್ ಪಿಂಪಲ್ಸ್ ಅವಡು ಈನಾಂಡಲ ಉಂಡ ಇಜ್ಜತ್ತ ಒಂದು ಮಾಮೂಲಿಯನ್ನ ದುಮ್ದು ಬೊಕ್ಕಲ್ಲ ಇಪ್ಪುನ ನೀವು. ಸೊ ಒಂದೇನು ಮಾಚಾರ ಅಪ್ಪುಜಿ ಎಪ್ಪುಗ್ಲ ಅವು ಅಂಚನೆ ಮಾರ್ಕವು. ಸೊ ಇತ್ತ ಮೂಲ ಇತ್ತಿನ ಬ್ಲ್ಯಾಕ್ ಡಾಟ್ ಎಂಕಿ ಇಜ್ಜಿ. ಸೊ ಒಂದೇ ನಿಕ್ಲಿಗೆ ಒಂದು ಬೆಸ್ಟ್ ಎಕ್ಸಾಂಪಲ್ ಎನ್ನಾನೆ ಪತ್ತ ನೋಡಿ ನಿಕ್ಕಲು. ಸೊ ಇನ್ನಿತ ವ್ಲಾಗ್ದ ನಿಕ್ಲಿಗೆ ಕಂಟೆಂಟ್ ನಿಕ್ಲು ಆಲ್ರೆಡಿ ತುಯ್ಯರತ್ತ ಇಂಚಿನ ಬಂದು. ಸೊ ಒಂದೇನು ಯಾನು ವ್ಲಾಗೋಸ್ಕರ ವಿಡಿಯೋ ಮಲ್ತೊಂದು ಇಜ್ಜಿ ಅಥವಾ ವ್ಲಾಗೋಸ್ಕರ ಒಂದೇನು ಹೋಮ್ ರೆಮಿಡಿನ ಯಾನು ಮಲ್ತೊಂದು ಇಜ್ಜಿ ಯಾನ್ ಮಲ್ಪುನ ಉದ್ದೇಶದಾದ ಪಂಡ ಎನ್ನ ಹಸ್ಬೆಂಡ್ಗೆ ಮಸ್ತ್ ಹೇರ್ ಫಾಲ್ ಅವೊಂದುಂಡು. ಐತೊಟ್ಟಿಗೂ ವೈಟ್ ಕೂಜಲ್ ಬೊಕ್ಕ ಈ ಡ್ಯಾಂಡ್ರಫ್ ಅಂಚನೆ ಹೇರ್ ಫಾಲ್ ಆಪುನು ಒಂದು ಮಾತ ಸಮಸ್ಯೆ ಎಲ್ಲ ಮೇರೆ ಗುಂಡು. ನಿಕುಲು ಆಲ್ರೆಡಿ ತೂದಿಪ್ಪು ಬೋಡಾಂಡಿ ಯಾನ್ ಮೇರ್ನ ಕಾಲೇಜ್ದ ಫೋಟೋ ಅವಡು ಬೊಕ್ಕ ಕಾಲೇಜ್ದ ಫೋಟೊ ಮೇರ್ನ ಹೇರ್ ಇಂಚ್ ಇತ್ತಂಡು ಇತ್ತೆ ಇಂಚು ಉಂಡು ಆಫ್ಟರ್ ಆರ್ನ ಹೇರ್ ಇಂಚು ಉಂಡು ಅಂದು ಯಾನ್ ನಿಕ್ಲಿಗೆ ತೋಚ್ಪಾವೆ. ಆರ್ನ ಕಾಲೇಜ್ ಟೈಮಡ್ ಮಸ್ತ್ ಹೇರ್ ಇತ್ತಂಡರೀಗ ಫುಲ್ ಹೀರೋ ಲೆಕ್ಕ ಲುಕ್ ಇತ್ತಂಡ. ಬಟ್ ಇತ್ತ ಪೂರ ಉಪೋತುನು ದಯಪಂಡ ಆಲ್ರೆಡಿ ಒಂಚಿ ಪನ್ಪೆ ಇಂಕ್ ಯಾನ್ ನಿಕ್ಲೆಗ್ ಹೇರ್ ಫಸ್ಟ್ಗೆ ಫಾಲ್ ಅವರೆ ಕಾರಣದಾದ ಪಂಡ ಟೆನ್ಷನ್ ಎಂಕುಲ್ ಜಾಸ್ತಿ ಟೆನ್ಷನ್ ಗೆತ್ತೊನ್ನಿ ಆತ ನಾಮನ ಹೇರ್ ಫಾಲ್ ಆಪುಂಡು. ಬಟ್ ಹೇರ್ ಫಾಲ್ ಆಪುಂಡು ಬಂದು ಇತ್ತ ಟೆನ್ಷನ್ ಗೆತ್ತೊಂದು ಜನಲ್ಲ ಕೆಲವು ಜನಕ್ಕೆ ಹೇರ್ ಫಾಲ್ ಆಪುಂಡು ತನ್ನಿಂತಾನೆ ಇತ್ತ ಕೆಲವು ಜನಕ್ಕೆ ಟೆನ್ಷನ್ ಇಪ್ಪುಜಿ ಆ್ಯಂಡಲ್ಲ ಹೇರ್ ಫಾಲ್ ಅವೊಂದು ಇಪ್ಪುಂಡು ಐಕಾದ ಸಮಸ್ಯೆಗೆ ಪರಿಹಾರ ಬೋಡತ್ತ. ಸೊ ಐಕಾದ ಇನಿ ವ್ಲಾಗ್ ಏನು ಮಲ್ತೊಂದುಲ್ಲ. ಸೊ ಮೇರೆಗ್ಲಾತೆ ನೀ ರೆಡಿ ಮಂತದಿಲ್ಲ ಅಂತ ಬಂದಿತ್ತೇರ. ಸೊ ಐಕೋಸ್ಕರ ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲ ಅಂಚನೆ ನಿಗ್ಲಿಗ್ಲ ಅವೇನು ಶೇರ್ ಮಲ್ಪುಗ ನಿಗಲ್ನೊಟ್ಟುಗ್ಲ ಅವೇನು ಶೇರ್ ಮಲ್ಪುಗ. ಸೊ ಫೇಸ್ಬುಕ್ ಮಸ್ತ್ ಜನಕ್ಕೆ ಯೂಸ್ ಆದಿಪ್ಪು ಅಂಚನೆ ಈ ಎನ್ನ ಹೋಮ್ ರೆಮಿಡಿಲ ನಿಕ್ಲಿಗೆ ಇಷ್ಟ ಆವು ಪನ್ಪುನ ಕಾರಣಕ್ಕೋಸ್ಕರ ನಾನು ವ್ಲಾಗ್ ಮಂತೊಂದುಲ್ಲ. ಸೊ ಇಂಥ ವ್ಲಾಗ್ ನೆಂಕಲು ಸ್ಟಾರ್ಟ್ ಮಲ್ಪುಗನ ಬೊಕೊಂಚ ಇಂಚಿನ ವಿಷಯ ಪಂಡ ಯಾನಿನಿ ಮೈಕ್ ಯೂಸ್ ಮಂತೊಂದುಲ್ಲ. ಮಸ್ತ್ ಜನ ಪಣೊಂದಿತ್ತೇರಿ ಎನ್ನ ವಾಯ್ಸ್ ಕೇನುಜಿ ವ್ಲಾಗ್ಡ್ ಬಂದು ಐಟಿಡ್ದು ಎನ್ನ ಯೂಟ್ಯೂಬರ್ಸ್ ಮಸ್ತ್ ಜನ ಡಿಸಪಾಯಿಂಟೆಡ್ ಆತೇರು. ಸೊ ಐಕೋಸ್ಕರ ಯೂಟ್ಯೂಬ್ ಫ್ಯಾಮಿಲಿಗೋಸ್ಕರ ಆತ್ಲ ಮಲ್ತೆ ಜನ ಯಾನೆ ಎಂಚ ದಯಪಂಡ ಏನಡ ಮೈಕ್ ಇತ್ತಂಡು ಯಾನ್ ದೈತಂದು ಒಂಚು 2 ವಾರ ಆದಿತ್ತಿನ ಮೈಕ್ ಆಂಡಲ ಏನು ಯೂಸ್ ದಯಕ್ಕೆ ಮಲ್ತೊಂದಿತ್ತೀಜಿ ಪಂಡ ವಿತ್ ವಯರ್ ಯಾನ್ ಗೆತ್ತೊಂದಿನಿ ಅವು ಹೆಂಗೆ ಒಡೆ ಪೊಂಡಲ ಹೆಂಗೆ ಡಿಸ್ಟರ್ಬ್ ಆಪುಡು ಅವು ವಯರ್ ಪತ್ತೊಂದು ಏನು ಈ ತುದ್ದ ಒಡೆಗುಡಿಗೆ ವೀಡಿಯೋ ಮಾಡ್ತಾರೆ ಆಪುಜಿ. ಸೊ ವಯರ್ಲೆಸ್ ಮಲ್ತೊಂದು ಇತ್ತೆ. ಬಟ್ ಇತ್ತೆ ನಿಕ್ಲಿಗೋಸ್ಕರ ರಿಸ್ಕ್ ದೆತ್ತೊಂದು ಮಲ್ಪೊಡೆ ಆಪುಂಡು ದಯಪಂಡ ನಿಕ್ಲೆ ವಾಯ್ಸ್ ಕೇನು ಜಿನ್ನ ಯಾನು ವ್ಲಾಗ್ ಮಲ್ತದ್ಲ ಪ್ರಯೋಜನ ಇಜ್ಜಿ ಅಂಚಾದು. ಸೊ ನಿಕ್ಲಿಗೋಸ್ಕರ ಇನ್ನಿತ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ತದ. ಲೆಟ್ಸ್ ಗೋ.
ಸೊ ಗಾಯ್ಸ್ ಇತ್ತೆ ಎಂಕುಲು ಎಣ್ಣೆ ಮಲ್ಪರ ಈನ ಪೂರ ಬೂಡು ಪಂದ್ ಇಂಗ್ರೀಡಿಯೆಂಟ್ಸ್ನೇ ಅನ್ನಕ್ಲಿಗಿತ್ತೆ ತೋಚ್ಪವೆ ಇತ್ತೆ ಯಾನ್ ಫಸ್ಟ್ಗ್ ದಾಸವಾಳದ ಈರಿನ ಒಂಜಿ ಈತ್ ಗೆಸೊಂದೆ ಮಲ್ಲ ಮಲ್ಲ ಆಯ್ನಾತ ಮಲ್ಲ ಮಲ್ಲ ಈರಿನ ಪಸಂದ್ ಬತ್ತಂಡ ನಿಕ್ಲಿಗೆ ಎಡ್ಡೆ ಸೊ ಇಜ್ಜಿನ ಮಲ್ಲ ಇಜ್ಜಿ ಕಿನಿ ಕಿನಿ ಇರಿತ್ತನಲ್ಲ ನಡಪುಡು ಸೊ ಯಾನೊಂಜಿ ಈತೆ ದಾಸವಾಳದ ಈರಿನ ಪಸಂದ್ ಬೋಯ್ದೆ ಆಯ್ತೊಟ್ಟಗು ಏನು ಈತೆ ದಾಯಕ್ ಪಸಂದ್ ಬೋಯ್ದೆ ಪಂಡ ಇಂಕ್ ಬೋಡಂಡ ನೆಕ್ಸ್ಟ್ ಮೂಲೆ ಉಂಡು ಬೋಡಂಡ ಆ್ಯಡ್ ಮಂತೋನೋಲಿ ಯಾನು ನಿಕ್ಲಿಗೆ ಏತ್ ಕ್ವಾಂಟಿಟಿ ಬೋಡು ನಿಕ್ಲಿಗೆ ಜಾಸ್ತಿ ಎಣ್ಣೆ ಮಲ್ಪುನ ನನಗೆ ಜಾಸ್ತಿ ಕ್ವಾಂಟಿಟಿ ಇದಾದ ಪತೊನ್ಲೆ ಅಥವಾ ಕಮ್ಮಿ ಎಣ್ಣೆ ಬೋಡಂಡ ಕಮ್ಮಿ ಇದಾದ ಪತೊನ್ಲೆ ಸೊ ಒಂದು ಫಸ್ಟ್ಗೆ ಇದು ದಾಸವಾಳದೊಂಜಿ ಇರೆ ಈತ ಪಸೊಂದೆಯನ ಸೊ ಅವಾಯ್ ಬೊಕ ಯಾನು ದಾಸವಾಳನ ಪೂನು ಈತೊಂಜಿ ಪತೊಂದೆ ದಾಸವಾಳದ ಪೂ ಈತ ಬೋಡಾಪ ಅಂದ್ ಯೋಚನೆ ಮಲ್ಪೊರ್ಚಿ ಅವು ಎಣ್ಣೆಡು ಉಂದ್ ಮಲ್ಪುನಾಗ ನಮ್ಮ ಕೊತ್ಪನಾಗ ಕಮ್ಮಿ ಆಪುಂಡು ಸೊ ಅಂಚಾದಿ ಈತ ಉಂಡತ್ತ ಬೊಕ ಕೊತ್ಪಾಯಿ ಬೊಕ ಏತ ಅಪ್ಪಣೆ ನಿಕ್ಲಿಗೆ ತೋಚ್ಪವೆ ಸೊ ಆಯ್ ಬೊಕ ಮೂಲು ಕರಿಬೇವು ಪಸಂಬೈದೆ ಒಂಜಿ ಈತ ಕರಿಬೇವು ಪಸಂಬೈದೆ ಸೊ నేను ಪೂರವೆಲ್ಲ ಒಂದು ಮಲ್ತದ ಬುಡ್ಪವಡು ಸೊ ಬುಡ್ಪದಿ ಅನ್ನಕ್ಲಿಗೆ ತೋಚ್ಪವೆ ಎಂಚ ಆಪುಣಂದು ಬೊಕ ಕೆಲವು ಜನಕ್ಕೆ ಈ ಕರಿಬೇವು ಪಂಡ ಪರಿಮಳಕ್ಕೆ ಮಾತ್ರ ಬೋಡು ಕೈಪುಗು ಮಾತ ಒಗ್ಗರಣೆ ಪಾಡ್ನಾಗ ಆಯ್ತ ಪರಿಮಳ ಮಾತ ಕೆಲವರಿಗೆ ಇಷ್ಟ ಇಪ್ಪುಂಡು ಬಟ್ ಅವೇನು ತಿಂದ್ರಿಗೆ ಎರಿಗ್ಲಿ ಇಷ್ಟ ಇಪ್ಪುಜಿ ಅಂದ ಇತ್ತೆ ಸೈಡ್ಗೆ ದೀಪಿರು ಅವೇನು ಪೂರ ಸೈಡ್ ದೀಪಿರು ಏಪೋಲ ಅಂಚ ಮಲ್ಪರೆ ನಿಂಗಲ್ ಪೋರ್ಚಿ ದೇಗ್ ಪಂಡ ಕರಿಬೇವು ದಾತೆ ಎಡ್ಡ ಓಲೆ ಇಜ್ಜಿ ಉನೇನು ನಮ್ಮ ನಿಕ್ಲಿಗೆ ಅಂಚನೆ ತಿಂದ್ರೆ ಐಜಿನ ಇಂಚನೆ ತಿಂದಲ್ಲ ಲಾಭನೇ ಅಂಡ ನಿಕ್ಲಿಗೆ ಇಂಚನೆ ತಿಂದ್ರೆ ಗಾಯ್ಜಿಂದ ಅವೇನು ನಾವು ಎಂತ ಒಗ್ಗರಣೆ ಪಾಡ್ವಾನ ಒಗ್ಗರಣೆ ಪಾಡ್ದಾಯಕ್ ಸೈಡ್ ದೀಪರು ಸೈಡ್ ಪಾಯ್ದನ್ನ ಹಿಡ್ದು ಅವೇನು ತಿನ್ನಾಗ ಕುಜಲ್ ನಮಕ್ ಉದ್ದ ಬರ್ಪುಣು ಸೊ ಯಾನ್ ಏಪೋಗ್ಲ ಉನ್ನೇನು ಸ್ಕಿಪ್ ಮಲ್ತಿಜ್ಜಿ ತಿನ್ನೊಂದೇ ಬೋಯ್ದ ಸೊ ಡೈಗ್ ನಮಕ್ ಪರಿಮಳಕ್ಕೆ ಮಾತ್ರ ಕರಿಬೇವು ಬೋಡ ಅವು ಹೆಲ್ತ್ ಗುಡ್ ಅಂಡ್ ಅವೇನು ತಿನ್ರೆ ಅಪ್ಪುಜ ಸೊ ಅವೆಲ್ಲ ಯೂಸ್ ಮಾಡ್ತದ ಅವೆಲ್ಲ ತಿನ್ನಲೆ ಹೆಲ್ತ್ಗೆ ಹೂವು ಇಡ್ಡೆ ಅವೇನು ಜಾಸ್ತಿ ಯೂಸ್ ಮಾಡ್ಪುಲೆ ಪಂಪೆ ಸೊ ತುಲೆ ಗಾಯ್ಸ್ ಇತ್ತೆ ಯಾನು ಪೂರ ಕರಿಬೇವಿನ ಪೂರ ಇಂಚ ಬುಡ್ಪಾದ ದಿವೊನ್ಲೆ ಸೊ ಇಂಚಿರ್ದು ದಾಸವಾಳದ ಈರೆ ಕರಿಬೇವು ಅಂಚನೆ ದಾಸವಾಳದ ಪೂವು ದಾಸವಾಳದ ಇರೆ ಅಂಚನೆ ಕರಿಬೇವು ಈ ಮೂಜಿ ಇಂಗ್ರೀಡಿಯೆಂಟ್ಸ್ನೇ ಅನಿತ ರೆಡಿ ಮಂತೊಂಡೆ ಸೊ ಒಂದೇನಿತ್ತೆ ಪತ್ತೊಂದು ಇತ್ತೆ ನೆಕ್ಸ್ಟ್ ಪ್ರೊಸೆಸ್ ಸ್ಟಾರ್ಟ್ ಮಲ್ಪುಗ ಇನ್ನೇನು ಎಣ್ಣೆನ ಎಂಚ ರೆಡಿ ಮಲ್ಪೆಂದು ತೋಚ್ಪಾವೆ ಕಾಯಿಸಿದ ದಾಸವಾಳದ ಪೂ ಅಂಚನೆ ದಾಸವಾಳದ ಇರೆ ಕರಿಬೇವು ಅಂಚನೆ ಮೂಲ್ ಕೊಕೊನಟ್ ಆಯಿಲ್ ಅಂಚನೆ ಮೂಲ್ ಮೆಂತ ಒಂಚೂರು ಪಸಂದೆ ಈತ ಇಂಗ್ರೀಡಿಯೆಂಟ್ಸ್ ಒಂಚು ಎಣ್ಣೆ ಮಲ್ಪರ ನಮಕಿತೆ ಬೋಡಾಪುಡು ಸೊ ಇತ್ತೆ ಎಣ್ಣೆನ ರೆಡಿ ಮಲ್ಪುಗ ಸೊ ಕಾಯಿಸಿತೆ ಒಂದು ಬಾಣಲೆ ಇದ್ದು ಗ್ಯಾಸ್ ಫ್ಲೇಮ್ ಆನ್ ಮಲ್ತೊಂದಿಲ್ಲ ಆನ್ ಮಲ್ತದ ನೆಕ್ ಕೊಕೊನಟ್ ಆಯಿಲ್ ಒಂಜಿ ಅರ್ಧ ಪತ್ತೊಂದೆ ಜಾಸ್ತಿ ಬೋಡಂಡ ಜಾಸ್ತಿ ಕ್ವಾಂಟಿಟಿ ಜೊತೆ ಯೂಸ್ ಮಲ್ಪೊಲಿ ನೆಕ್ಕಿತೆ ಕೊಕೊನಟ್ ಆಯಿಲ್ ಪಾಡೋದಿಲ್ಲ ಒಂದು 5 ನಿಮಿಷ ಅವು ಬೆಚ್ಚಾವಳ ಸೊ ಕಾಯಿಸಿಟ್ಟೆ ನೆಕ್ ದಾಸವಾಳದ ಇರೆ ಪಾಡೊಂದುಲ್ಲ ದಾಸವಾಳ ಅಂಚನೆ ದಾಸವಾಳದ ಇರೆ ಅವಾಯ್ ಬೊಕ್ಕ ಕರಿಬೇವು ಪೂರವೆಲ್ಲ ಪಾಡೊಂದಿಲ್ಲ ಸೊ ಕಾಯಿಸಿಟ್ಟ ಒಂದೇನು ಪೂರ ಪಾಡ್ದು ಮಿಕ್ಸ್ ಮಲ್ತೊಂದಿಲ್ಲ ಸೊ ಹೊರಗಿನ ಪೂರ ಪಾಡೊಂದಿಲ್ಲ ಜಾಸ್ತಿ ಇತ್ತಂಡ ಪಾಡೊಂದಿಲ್ಲ ಸೊ
ಗಾಯ್ಸ್ ಒಂಜಿ ಕಡೆಟ್ಟು ಎಣ್ಣೆ ಅವೊಂದಿಪ್ಪಡ ಸೊ ಇಂಕ್ ಮಸ್ತನ ಕ್ವಶನ್ ಕೇನ್ ಬರ ಒಂದು ಆಯ್ ಬೊಕ್ಕ ಈರ್ ಮತ್ತೆ ಒಂದೇನು ಯೂಸ್ ಮಲ್ಪೊಲಿ ಪಂದ ಏರ್ಲ ಯೂಸ್ ಮಲ್ಪೊಲಿ ಏಜ್ ಲಿಮಿಟ್ ಇಜ್ಜಿನಿಕ್ ಲೈಕ್ ಪಂಡ ದಾಸವಾಳದ ಈರಿಂಗ್ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಜೀವಗ ಐಟ್ ಕುಜಲ್ಲ ದಪ್ಪ ಬರ್ಪುಂಡು ಅಂಚನೆ ಹೇರ್ಗ್ ಕಲರ್ ಪಡೋಡಂದು ಇಜ್ಜಿ ಬ್ಲ್ಯಾಕ್ ಅದು ಇಪ್ಪುಂಡು ಬೊಕ್ಕ ವೈಟ್ ಕುಜಲ್ಗ್ ಅಂಚನೆ ಈ ಹೇರ್ ಫಾಲ್ ಆಪುನೈಕ್ ಬೊಕ್ಕ ಡ್ಯಾಂಡ್ರಫ್ ಇಪ್ಪುನೈಕ್ ಈ ಮೂಜಿ ಸಮಸ್ಯೆಗ್ಲ ಈ ಎಣ್ಣೆ ಮಸ್ತ್ ಎಡ್ಡೆ ನಿಕ್ಲಿಗ್ ಅಂಚನೆ ತಾರೆದ ಎಣ್ಣೆ ಪ್ಯೂರ್ ಕೊಕೊನೆಟ್ ಆಯಿಲ್ ಪಾಡ್ದನಿಕ್ ಪ್ಯೂರ್ ಕೊಕೊನೆಟ್ ಆಯಿಲ್ದ ಸ್ಮೆಲ್ ಅಂಚನೆ ಖಾಲಿ ನಿಗಲ್ ಕೊಕೊನೆಟ್ ಆಯಿಲ್ ಪಾಡ್ನಲ್ಲ ಕುಜಲ್ ಉದ್ದ ನಿಜ ಬರ್ಪುಂಡು ನಿಕ್ಲಿಗ್ ಅಂಚನೆ ಒಂದೇನು ಪೂರ ಯೂಸ್ ಮಾಡ್ತದೆ ಒಂಜಿ ಎಣ್ಣೆ ತಯಾರು ಮಾಡ್ದೆ ನನ್ನ ಹಸ್ಬೆಂಡ್ಗೋಸ್ಕರ ಅರಿಗ ಕುಜಲ್ ಮಸ್ತ್ ಇಂಪಾರ್ಟೆಂಟ್ ಅರೆಗ್ ಮಸ್ತ್ ಕುಜಲ್ದ ಬಗ್ಗೆ ಯೋಚನೆ ಮಲ್ತೊಂದಿಪ್ಪುವೆರ್ ಹೇರ್ ಫಾಲ್ ಆಪುನೈಕ್ ಯೋಚನೆ ಮಲ್ತದೆ ಅರ್ಧ ಕುಜಲಾರ್ನ ತಾಳ್ದು ಪೋತುಂಡು ಸೊ ಐಕೋಸ್ಕರ ಅರಿಗಿನಿ ನಾನು ಒಂಜಿ ಎಡ್ಡೆ ಮರ್ದು ನಡ್ದೆ ಸೊ ಅವೇ ಒಂದು ದಾಸವಾಳದ ಇರೆ ಅಂಚನೆ ದಾಸವಾಳ ಬೊಕ ಮೆಂತೆ ಕರಿಬೇವು ಒಂದೇ ನಾಲೇನು ಪಾರ್ದು ಯಾನು ಒಂಜಿ ಎಣ್ಣೆ ಇತ್ತ ತಯಾರು ಮಲ್ದೆ ನಿಗುಲಾತೆ ಯೂಸ್ ಮಲ್ಪುಲೆ ದಾಲ ನಿಕ್ಲೆಗ್ ಎಡ್ಡೆ ಆಪುಂಡು ಬೊಕ್ಕದಾದ ಐತ ಸಮಸ್ಯೆ ಸೈಡ್ ಎಫೆಕ್ಟ್ ದಾಲ ಆಪುಜಿ ನಿಕ್ಲೆಗ್ ಸೊ ವಾಯ್ ಬೊಕ ಎಂಚಿನ ಪಂಡ ನೆತ್ತ ಪಿರದ ವೀಡಿಯೋಟ್ಲ ಫೇಸ್ ಪ್ಯಾಕ್ ಯೂಸ್ ಮಲ್ಪರ ಪಂದಿತ್ತೆ ನಿಕ್ಲೆಗ್ ಎಡ್ಡೆ ರಿಸಲ್ಟ್ ಕೊರ್ತು ನಾ ನಿಂಗೆ ಕಮೆಂಟ್ ಮಲ್ಪರ ಪಂದಿತ್ತೆ ಕಮೆಂಟ್ ಮಲ್ಪಲೆ ಎಲ್ಲ ಕಮೆಂಟ್ ಮಲ್ತಿಜರಂದು ಏನೊಂದುಲೆ ಅಂತ ತೂತುಜಿ ಕಮೆಂಟ್ ಮಲ್ಪಲೆ ನಿಂಗೆ ಯೂಸ್ ಮಂದಿತ್ತನ ವಿತ್ ರಿಸಲ್ಟ್ ಎಂಕ್ ಎಂಚೆ ಉಂಡು ಪನ್ಲೆ ಎಂಕ್ ಬೊಕ ಎಂಕ್ ರಿಸಲ್ಟ್ ನಿಗಲ್ನ ಗೊತ್ತಾಂಡ ಎಂಕ್ ನೆಕ್ಸ್ಟ್ ವೀಡಿಯೋ ಮಂತೊಂದು ಪೋರೆ ಹಾಕೊಂಡು ನೆತ್ತ ಬಗ್ಗೆಲ್ಲ ನಿಕ್ಲೆಗ್ ಜಾಸ್ತಿ ಆದಿ ಅಂತ ಶೇರ್ ಮಲ್ಪರ ಹಾಕೊಂಡು ಸೊ ಐಕೋಸ್ಕರ ಪನ್ನೊಂದುಲ್ಲ ಯೂಸ್ ಮಂತದ ಎಂಚೆ ರಿಸಲ್ಟ್ ಉಂಡೊಂದು ಎಂಕ್ ಪನ್ಲೆ ಉನೇನ್ಲಾತೆ ಯೂಸ್ ಮಲ್ಪುಲೆ ನೆಟ್ ದಾಂಡ ಸೈಡ್ ಎಫೆಕ್ಟ್ ನಿಕ್ಲೆಗ್ ಆಪುಜಿ ಯಾನ್ ಪ್ರಾಮಿಸ್ ಕೊರ್ಪೆ ಸೊ ಉನೇನ್ ಯಾನ್ ಇನಿ ಉನೇನ್ ಜಾಸ್ತಿ ಮಲ್ತನಾತ ಜಾಸ್ತಿ ಪ್ರಿಸರ್ವ್ ಮಲ್ಪೊಲಿ ನಮ್ಮ ಏತ್ ದಿನಲ್ಲ ಕೆಲವು ಜನಕ್ಕೆ ಏನೊಲಿ ಒಂದೇನು ಏತ್ ದಿನ ಊಟ ಪ್ರಿಸರ್ವ್ ಮಲ್ಪೊಲಿ ನಮ್ಮ ಪಂದ್ ಒಂದೇನು ಒಂಜಿ 4 ತಿಂಗಳು 5 ತಿಂಗಳು ಮುಟ್ಟಲ್ಲ ಪ್ರಿಸರ್ವ್ ಮಲ್ಪೊಲಿ ಜಾಸ್ತಿ ಆತ್ ಪ್ರಿಸರ್ವ್ ಮಲ್ಪರ ಬರ್ಪುಜಿದ ಯಾಕೆ ಪಂಡ ವಾರ ಯೂಸ್ ಮಲ್ಪುಲೆ ಇಜಿನ 2 ದಿನಕ್ಕೊರೆ ಯೂಸ್ ಮಲ್ಪುಲೆ ನಿಕ್ಲಿಗೆ ಎಂಚ ಪೋಡ ಅಂಚೆ ಯೂಸ್ ಮಂತೊನ್ಲೆವೇನ ಜಾಸ್ತಿ ಇದಾಲ ಸೈಡ್ ಎಫೆಕ್ಟ್ ನಿಕ್ಲಿಗೆ ನೆಟ್ ಹಿಡ್ದು ಆಪುಜಿ ಸೊ ಇತ್ತೆ ತೂಕ ಏನಾತನ್ ಪಂದ ಪಾತೆರೊಂದು ಇತ್ತಲ್ಲ ಅವು ಏನೇನು ಆಪುಂಡು ವೀಡಿಯೋಡು ಸೊ ಏನಾತನು ಒಡೆ ಮುಟ್ಟ ಬತ್ತನ ತೂಕ ಅವು ನಿಗಲ್ ಮಲ್ಪನಾಗ ಗ್ಯಾಸ್ ಫ್ಲೇಮ್ ಸಣ್ಣ ದಿಯೋಡು ಸ್ಮಾಲ್ ದಿಯೋಡು ಜಾಸ್ತಿ ದಿಯೋಡು ಹೈ ಫ್ಲೇಮ್ ದಿಯೋಡ್ಚೆ ಹೈ ಫ್ಲೇಮ್ ದಿಂದ ಓಲ ಆತೆ ನಮಕ್ ಎಫೆಕ್ಟ್ ಆಪುಂಡು ಜಾಸ್ತಿ ಸೊ ಲೋ ಫ್ಲೇಮ್ ದೀತೆ ಲೋ ಫ್ಲೇಮ್ ಅವನೊಂದು ಸೊ ಮೊದಲೇ ಗಾಯಿ ಸಿತ್ತೆ ಮಿಕ್ಸ್ ಮಾಡಿ ತೋಗಿ ಕೊಡು ಉಜ್ಜು ಮಿಕ್ಲಿಡು ಅಂಚನೆ ಗುಡೊಚ್ಚಿ ಆಯ್ತು ಇಲ್ಲೇ ಕೊಡೋದು ಎಂಚಾತನಿಂದ ಸೊ ಗಟ್ಟಿ ಒಂದು ಒಂಥರ ಗಟ್ಟಿ ಕೊಡೋದು ಫ್ಲೇವರ್ ಮಾತ ಮತ್ತು ಕೊಕೊನೆಟ್ ಸ್ಮೆಲ್ ಉಂಡತ ಆತೆ ಗಮ್ಮ ಬನ್ನೊಂದು ಉಂಟು ಸೊ ಶೋಕ್ ಮಾಡ್ತದ ಉಂದಾವದು ಸೊ ಮೆಂತೆ ಪೂರ ಮಸ್ತ್ ಉಂದಾತಂದು ಮೆದು ಹತ್ತದು ಶೋಕ್ ಮಾಡ್ತದ ಮಸ್ತ್ ಕುಜ್ಜ ನನ್ನ 10-15 ನಿಮಿಷ ಇಂಚ ಮಿಕ್ಸ್ ಮಾಡ್ಕೊಂಡಿದ್ರೆ ಖಂಡಿತ ಬಂದ ನಿಕ್ಲಿಗೆ ಸೈಡ್ ಎಫೆಕ್ಟ್ ಆಪುಜಿ ಲೈಕ್ ಪಂಡ ನಮ್ಮ ನ್ಯಾಚುರಲ್ ಆದ ಜಾಸ್ತಿ ನಮ್ಮ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಾಡ್ತಾರೆ ಮಲ್ತಿನ ಮೂಲ ನಮಕ್ ಹಾಳಂದಿಜ್ಜಿ ನೆಟ್ ಕುಡೋಲಿ ಬರ್ಕೊಂಡು ದಾಸವಾಳದ ಪೇಸ್ಟ್ ಮಾಡ್ಕೊಂಡೆಲ್ಲ ಹಾಕೊಂಡು ಖಾಲಿ ದಾಸವಾಳ ಪಾಡ್ದ ಸೊ ಅವಾಗ ನೆಕ್ಸ್ಟ್ ಯಾನಿಗೆ ಶೇರ್ ಮಾಡ್ತಾರೆ ನೆಕ್ಸ್ಟ್ ವರ್ಡ್ ವಿಡಿಯೋ ಶೇರ್ ಮಾಡ್ತಾರೆ ಸೊ ನೆಕ್ಸ್ಟ್ ಅಲೋವೆರಾ ಜೆಲ್ ನಮಗೆ ಯೂಸ್ ಮಾಡ್ಕೊಂಡು ಅಲೋವೆರಾ ಜೆಲ್ ಯೂಸ್ ಮಾಡ್ಕೊಂಡಿದ್ದೀರಾ ಬೋರ್ಡ್ ಮಾಡ ಬಟ್ ಎಲ್ಲ ಇತ್ತ ಸದ್ಯ ಅಲೋವೆರಾ ಜೆಲ್ ಇಟ್ಟಿದ್ವಿ ಸೊ ಅದಕ್ಕೋಸ್ಕರ ನಾನು ಅದು ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಾಡಿ ಮಾಡ್ಕೊಂಡಿಲ್ಲ ಒಂದಿತ್ತು ಆಲ್ರೆಡಿ ರೆಡಿ ಆತನ ದಯಕ್ ಪಂಡ ಒಂದು ಜಾಸ್ತಿ ಪೂರೆಲ್ಲ ಫ್ರೈ ಆತನ ಬೇಡ ನಾನು ಫ್ರೈ ಅಂಡ ಅವು ಕರಂಚುಂಡು ಬೊಕ್ಕ ಸ್ಮೆಲ್ ಪೂರ ಪೋಪುಂಡು ಬೊಕ್ಕ ಎಣ್ಣೆದ ಪವರ್ಲ ಪೋಪುಡು ಸೊ ಅಂಚ ಯಾನಿಗೆ ಆಲ್ರೆಡಿ ಪಲ್ಲಕ ಸೊ ಯಾನಿಗೆ ಆಲ್ರೆಡಿ ಪಲ್ಲಕ ಯಾನಿಗೆ ಪಂಡೆ ಮಸ್ತ್ ನಿಗಲ್ ಇನ್ನೊಂದು ಮಸ್ತ್ ಆಪುಂಡು ಎಣ್ಣೆ ಬಂದು ಮಸ್ತ್ ಎಣ್ಣೆ ಆಪುಜಿ ತುಳಿದೆ ನೆಕ್ ಸರ್ವ್ ಅಂತೊಂಬೆ ನೆಕ್ ಕಾಡೊಂಬೆ ಏತ್ ಆಪುಂಡು ನಿಗಲೆ ತೋಲೆ ಅವು ತೋರ ಮಾತ್ರ ಕ್ವಾಂಟಿಟಿ ಮಸ್ತ್ ಇಪ್ಪುಂಡು ಅಂಡ ಪಾಡ್ನ ಬಂತೆ ಕಮ್ಮಿ ಆಪುಂಡೆ ಪಂಡ ಅವು ಎಣ್ಣೆದ ಒಂದು ಕೊತ್ಪತ್ ಪೂರ ನೆಟ್ ಇಪ್ಪುಂಡು ಸೊ ನೀನು ಶೋಕ್ ಮಂತದಿತ್ತೆ ಉನ್ಮತ್ತುಂಡ ಸೊ ಗಾಯ್ಸ್ ಇತ್ತೆ ಎಣ್ಣೆ ಈ ತಾತಂಡು ನಿಕ್ಲಿ ಜಾಸ್ತಿ ಬೋಡನ್ ಜಾಸ್ತಿ ಮಲ್ತೋನಲ್ಲಿ ಸೊ ಗಾಯ್ಸ್ ಎಣ್ಣೆ ಮಲ್ಪುನ ಮಾತ್ರ ಅತ್ತು ಅವು ಅಪ್ಲೈ ಮಲ್ಪರೆಲ್ಲ ಗೊತ್ತಿಪ್ಪೋಡು ಸೊ ಅಪ್ಲೈ ಮಲ್ಪುನ ನೆಂಚಂದು ತೋಚ್ಪಾಪೆ ಒಂದೊಂಜಿ ಕೊಡಿ ಕುಜಲನ್ನು ದೆತ್ತದು ಒಂದೊಂಜಿ ಕಡೆಟ್ಟು ಇಂಚ ಸ್ಪ್ರೆಡ್ ಮಲ್ತೊಂದು ಪಾಡೋಡು ಎಣ್ಣೆ ಏಪೊಲ ಅಪ್ಪಾಗ ಮಾತ್ರ ಅವು ಎಣ್ಣೆ ನಮಕ್ ತಾಗೋಡು ಗಾಯ್ಸ್ ಮಸ್ತ್ ವಿಡಿಯೋ ಮಲ್ತಿತ್ತ ಅವು ಕ್ಲಿಪ್ಪಿಂಗ್ಸ್ ಮಾತ್ರ ಓಲ ಪೋದು ಡಿಲೀಟ್ ಅದು ಬೋತುಂಡು
ಸೊ ಸಾರಿ ಫಾರ್ ದಿಸ್. ಅದಾಗಿ ಪಂಡ ಕೆಲವು ಕ್ಲಿಪ್ಪಿಂಗ್ಸ್ ಏನು ಡಿಲೀಟ್ ಆಗೋದು ಪೋಂಡು ಅವೆಂಚನ್ನು ಗೊತ್ತಾವೊಂದಿಜ್ಜಿ. ಸೊ ಇಪ್ಪುನಾತ ನಿಗಳೊಟ್ಟಿಗೆ ನಾನು ಶೇರ್ ಮಾಡಿದೆ. ಸೊ ತುಯ್ಯರತ್ತ ಫ್ರೆಂಡ್ಸ್ ಎಂಚಿತ್ತನ ಏನಿತ್ತ ವ್ಲಾಗ್ ಸೂಪರ್ ಇತ್ತಲ್ಲ. ಸೊ ಸೂಪರ್ ಇತ್ತನ ಹೆಂಗೆ ಇಜ್ಜೆ ಹೆಂಗೆ ಗೊತ್ತು ಇಜ್ಜೆ ಹೆಂಗೆ ಕಮೆಂಟ್ ಮಲ್ಪಲೆ ಎಂಚ ಇತ್ತೇನು ಪಂದ. ಸೊ ಏನು ಟಿಪ್ಸ್ ಎಲ್ಲ ನಿಗಳು ಯೂಸ್ ಮಲ್ಪಲೆ ನಿಗಳ ಕೂಜಲ್ ಉದುರುನ ಆವಡ ಅಥವಾ ಡ್ಯಾಂಡ್ರಫ್ ಆವಡ ಅಥವಾ ವೈಟ್ ಕೂಜಲ್ ಆವಡು ಮುಂದು ಮೂಜಿಲ ಪೋಪುಂಡು ಅಂಚನೆ ಕೂಜಲ್ ಆತೆ ದಪ್ಪಡ್ ಬರ್ಪುಂಡು. ಸೊ ಎಕ್ಸಾಂಪಲ್ ಯಾನೆ ಜಾಸ್ತಿ ಅದು ಯಾನೆ ಯೂಸ್ ಮಂತೊಂದಿಪ್ಪ ಬಟ್ ಮೇರೆಗೆ ಯಾನ್ ಫಸ್ಟ್ ಟೈಮ್ ಮಂತ್ ಕೊರೊಂದಿಲ್ಲ. ಸೊ ಮೇರೆಗೆ ಮಂತ್ ಕೊರ್ದು ಇನ್ನು ಯಾರಿಗೆ ಖುಷಿ ಮಲ್ಪುವೆ. ಸೊ ಅರೆಗ್ಲ ಹ್ಯಾಪಿ ಹಾಕ್ಕೊಂಡು ನಿಗಲ್ ಅಂಚನೆ ಹ್ಯಾಪಿ ಆದಿಪ್ಪೋಡು ಅದಕ್ಕೋಸ್ಕರ ಯಾನ ಯೂಟ್ಯೂಬ್ ಫ್ಯಾಮಿಲಿಗೋಸ್ಕರ ಈ ವ್ಲಾಗನ್ನು ಯಾನ ಇಂದಿತ್ತ ವ್ಲಾಗನ್ನು ಶೇರ್ ಮಂತೊಂದುಲ್ಲ. ಸೊ ಇಂಚಿನ ಪಂಡ ಒಂದಿಲ್ಲ ನಿಕ್ಲಿಗೆ ಯೂಸ್ ಆಪುಂಡು ಪಂದು ಯಾನ್ ಎನ್ನೊಂದುಲ್ಲ. ಸೊ ಗಾಯ್ಸ್ ಇನ್ನಿತ ವ್ಲಾಗ್ಡ್ ಈನಾಂಡಲ ಎನ್ನ ವ್ಲಾಗ್ಡ್ ಅಥವಾ ಎನ್ನ ವೀಡಿಯೋಡು ನಿಕ್ಲಿಗೆ ಈನನ್ನ ಮಿಸ್ಟೇಕ್ ತೋಜುಂಡ ಅಥವಾ ಸರಿ ಕ್ಲಾರಿಟಿ ತೋಜೊಂದಿತ್ತಂಡ ಮಾಫ್ ಮಲ್ಪಲೆ ದಯಪಣ್ಣೆ ಎನ್ನ ಸ್ಟೋರೇಜ್ ದಾದನ ಕೈಕೋರೊಂದುಂಡು ಅಂಚನೆ ಚಾರ್ಜಲ್ ಆತೆ ಕೈಕೋರೊಂದುಂಡು ದಾದನ ಗೊತ್ತಿಜ್ಜಿ. ಸೊ ಒರಿ ದಿನ ಕೆಲವು ವೇಸ್ಟ್ ಮಾತ ಉಣ್ಣವಿನ ಮಾತ ಡಿಲೀಟ್ ಮಲ್ಪೊಡು ಕ್ಲಿಯರ್ ಇಜ್ಜಿಂದ ಸ್ಟೋರೇಜ್ ಫುಲ್ಲ ಒಂದು ಪೋಪುಂಡು. ಸೊ ಅಂಚದು ನವಿನ ಮಾತ ಕ್ಲಿಯರ್ ಬೇಗ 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 ಮಂತೊಂಬೆ. ಸೊ ಇನ್ನಿತ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆತನ ಪನ್ನೆನ್ನೊಂದಿಲ್ಲ. ಎನ್ನ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ. ಏರೆನ್ನ ಪೊಸತ್ ವ್ಲಾಗ್ ಮಾತ ತೋಂದುಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ತೊಂದೆ. ನೆಕ್ಸ್ಟ್ ಒಂಜಿ ಥ್ರಿಲ್ಲಿಂಗ್ ಆಯ್ನ ವೀಡಿಯೋ ದೊಟ್ಟು ನಿಕಲ್ನೊಟ್ಟಿಗೆ ಅಂತ ತಿಕ್ಕುವೆ. ಸೊ ಏರ್ ಮತ್ತೆ ಎನ್ನ ವ್ಲಾಗ್ ಕಂಟಿನ್ಯೂಸ್ ತಗೊಂದುಲ್ಲಾರು ಅಥವಾ ಫುಲ್ ಏರ್ ವಾಚ್ ಮಲ್ತೊಂದಿಜ್ಜಾರು ಫುಲ್ ವಾಚ್ ಮಲ್ಪಲೆ. ಸೊ ಏರ್ ಮತ್ತೆ ಎನ್ನ ವ್ಲಾಗ್ ತಗೊಂದುಲ್ಲಾರು ಅಕ್ಲಿಗೆ ಮಾತೆ ರೆಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಪನೊಂದು. ನೆಕ್ಸ್ಟ್ ಒಂಜಿ ಪೊಸತ್ ವ್ಲಾಗ್ ಪತ್ತೊಂದು ನಿಗಲ್ನ ಎದುರು ಬರ್ಪೆ ಅಡಿಮುಟ್ಟ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಟೇಕ್ ಕೇರ್.